ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯ ವಾಯನಂಚಿನ ಸ್ವಾಗತ ಮಾಡ್ತದಲ್ಲ. ಇನಿ ನಮ್ಮ ಈ ವಿಡಿಯೋ ತೆರೆಯೋನ್ಗ ಮಾರ್ಕೆಟ್ ಎಂಚೆತ್ತಿನ ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಎಂಚೆತ್ತಿನ ಪನ್ಪನೆ ತೆರೆಯೋನ್ಗ ಅವೇಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ. ಇನಿ ಎನ್ನ ಪೋರ್ಟ್ಫೋಲಿಯೋ ತೋರೆ ಪೋಪುನಂದ 47,000 ಅಜುನುತ ಚಿಲ್ಡ್ರೆ ಪ್ಲಸ್ ಉಂಡು. ದಾಯಪಣ್ಣದಂಡ ಪ್ರಧಾನಮಂತ್ರಿ ಕೂಡ ನರೇಂದ್ರ ಮೋದಿಜಿ ಪ್ರಮಾಣ ವಚನ ಕೊಡೆ ಸ್ವೀಕಾರ ಮಾಡಿದ್ರು. ಸೊ ಒಂದಿರ್ದವರ ಮಾರ್ಕೆಟ್ಗಳ ಖುಷಿ ಆತಂದು ಅಂಚನೆ ಶೇರ್ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ಪನಕ್ಲಿನ ಸಂಖ್ಯೆಲ್ಲ ಜಾಸ್ತಿ ಅವೊಂದುಂಡು, ಇನ್ವೆಸ್ಟರ್ ಜಾಸ್ತಿ ಬರೋದಿಲ್ಲೇರು. ಸೊ ಅಂಚದು ಇನಿ ಮಾರ್ಕೆಟ್ ಎನ್ಕ್ ಪ್ಲಸ್ ಉಂಡು. ಎನ್ಕ್ ಪ್ಲಸ್ ಇತ್ತಂದ ನಿಫ್ಟಿ ಇಲ್ಲ ಇನಿ ಪ್ಲಸ್ ಡೇ ಇಪ್ಪು ದಯಪಂಡ ಇನಿ ರೆಡ್ ಪೊಪ್ಪು ಅಂಚಿನ ಚಾನ್ಸಸ್ ಕಮ್ಮಿ. ಸೊ ದಯಪಂಡಂದ್ರೆ ಯಾನು ವೀಡಿಯೋ ನಿಕ್ಲಿಗೆ ಇತ್ತೆ ನಾನು ಒಂಜಿ ಮಾರ್ಕೆಟ್ ಬಂದವರೆ ಒಂಜಿ 20 ನಿಮಿಷ ಉಂಡು. ಸೊ 20 ನಿಮಿಷಡು ಒಂದೆರಡು ದಾಲ ಜಾಸ್ತಿ ಮೈನಸ್ ಬರಂದು. ಸೊ 47 ಪ್ಲಸ್ ಇನಿ ಒಂಜೇ ದಿನೊಟ್ಟು ಮುರಲ್ಲ ನಿಕ್ಲು ತೂದಿಪ್ಪಾರು ನಾನು ವೀಡಿಯೋ ಮಲ್ತಿದ್ದೆ ತು ಈಜಾರ್ದಂಡ ಇಲ್ಲ ತೂದು ಬಲೆ ಏನಕ್ಕೆ ಏತು ಪ್ಲಸ್ ಆತಂದ ಪಂಡದು. ಸೊ ಅಂಚನೆ ನಮ್ಮ ಒಂಜಿ ರೌಂಡು ಮಾರ್ಕೆಟ್ ಕ್ಲೋಸ್ ಆಪ್ನ ಹಿಡ್ದುಂಬು ಮಾರ್ಕೆಟ್ ಎಂಚೆತ್ತುಂಡು ಸೆನ್ಸಸ್ ಪಂಡದು ತೆರಿಯೊಂದು ಬರ್ಕ ಇನಿ ಮಾರ್ಕೆಟ್ ತೋರೆ ಪೋಪುಂಡ ನಿಫ್ಟಿ ಪ್ಲಸ್ ಮೈನಸ್ ಕ್ಲೋಸ್ ಆಪ್ ನಂಚಿನ ಪತ್ತುಡು ಪ್ಲಸ್ ಮೈನಸ್ ಆವೊಂದುಂಡು. ಅಲ್ಲಿ ಹೊರ ಕೆಂಪುಗೆ ಪೋಪುಂಡು ಹೊರ ಪಚ್ಚೆಗೆ ಪೋಪುಂಡು. ಅಂಚನೆ ಸೆನ್ಸಸ್ ತೋರೆ ಪೋಪುಂಡಲ ಮೈನಸ್ ಡೇ ಉಂಡು. ಅಂಚನೆ ಬ್ಯಾಂಕಿಂಗ್ ತೋರೆ ಪೋಪುಂಡ್ರೆ ಅಂದ ಅತ್ತಂದು ಒಂಚೂರು ಒಂದು ವಾಪುರ್ತುಡುಲ ಮೈನಸ್ ನಂಚಿನ ಚಾನ್ಸಸ್ ಉಂಡು ದಯಪಂಡ. ಸೊ ಯಾನ್ ಎನ್ನಿದಿತ್ತೆ ಇನಿ ಪ್ಲಸ್ ಇಪ್ಪು ದಯಪಂಡ ಎನ್ಕು 47,000 ಮುಟ್ಟ ಎನ್ನ ಪ್ಲಸ್ ಉಂಡು ಪೋರ್ಟ್ಫೋಲಿಯೋ. ಸೊ ಅಂಚಾದಿಪ್ಪನಾಗ ಮಾರ್ಕೆಟ್ ಇನಿ ಗ್ರೀನ್ ಡಿಪ್ಪುಂದು ಯಾನ್ ಲೆಕ್ಕ ಪಾಡ್ದೆ ಅಂಡ ಯಾನ್ ಬೈ ಮಲ್ತನಂಚಿಟ್ನ ಶೇರ್ಲು ಏನಕ್ಕೆ ಎಡ್ಡೆ ರಿಟರ್ನ್ ಕೊರೊಂದಿಲ್ಲ ದಯಪಂಡ ಮೊರನಿ ಶುಕ್ರವಾರಲ್ಲ ಎಡ್ಡೆ ರಿಟರ್ನ್ ಕೊಡ್ತುಂಡು. ಸೊ ಇನ್ನಿಲ ಏನಕ್ಕೆ ರಿಟರ್ನ್ ಕೊರೊಂದು ಉಂಡು. ಸೊ ಒಂದು ಮೇಯ್ನ್ ಪಂಡ ಏನ ಪಂಡ ಎನ್ಕ್ ಇತ್ತುಲೆ ಮೂಲು ಮೈನಸ್ಗೆ ಬೂರೊಂದುಂಡು ಅಂಡಲ ಎನ್ನ ಮೈನಸ್ಗೆ ಪೋಂದಿಚ್ಚಿ ಎನ್ಕ್ 47,000 ಮುಟ್ಟ ಪ್ಲಸ್ ಉಂಡು ಪಂಡ ಯಾನು ವೈಕ್ ಮತ್ತು ಹೂಡಿಕೆ ಮಲ್ದೇನ ಸ್ಟಡಿ ಮಲ್ತೊಂದು. ಸೊ ಅವು ಎನ್ಕ್ ಎಡ್ಡೆ ರಿಟರ್ನ್ ಕೊರೊಂದು ಉಂಡು ದಯಪಂಡ ಯಾನು ಇನಿ ಕೊರಡಿ ಇನ್ವೆಸ್ಟ್ಮೆಂಟ್ ಮಲ್ದನ ಅತ್ತು. ಸೊ ಮ್ಯಾಕ್ಸಿಮಮ್ ಎನ್ನ ಇತ್ತದ ಪೋರ್ಟ್ಫೋಲಿಯೋ ಯಾರು ನಿಕ್ಲಿಕ್ಕೆ ಸೊ 3 ವರ್ಷ ಮುಟ್ಟ ಆ ಒಂದು ಬತ್ತಂದೆ ಅಂಚನೆ ಒಂದುಲ ಏನ ಶಾರ್ಟ್ ಟರ್ಮ್ಗೂ ದೇತೊಂದು ನಂಚಿನ ಪೋರ್ಟ್ಫೋಲಿಯೋ ತುಲೆ ಒಂದೆಟ್ಟು ವರೆ ಪೋಣಂದ್ರೆ ಏನಕ್ಕೆ ಮೈನಸ್ ಉಂಡು. ಒಂದು ಜಾಸ್ತಿ ದಿನ ಅಂತ ಇನ್ನು 3 ತಿಂಗಳು ದುಂಬಗೆ ಯಾನು ಒಂದೊಂಜಿ ಪೋರ್ಟ್ಫೋಲಿಯೋನ ಮಾಲ್ದ ನಂಚಿನ. ಸೊ ಒಂದೇನಕ್ಕೆ ಮೈನಸ್ ಕೊರೋದು ಒಂದೆಟ್ಟು ನಮ್ಮ ತೆರೆಯೋನ್ನ ಹೆಚ್ಚ ದಾದಾ ಪಂಡ ನಮ್ಮ ಸ್ಟಡಿ ಮಲ್ತೊಂದು ಲಾಂಗ್ ಟರ್ಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ತಂಡ ನಮಕ್ ಪ್ಲಸ್ ಬರ್ಪನಂಚಿನ ಮಾರ್ಕೆಟ್ ಡೌನ್ ಇತ್ತಂದಲ್ಲ ನಮ್ಮ ಪೋರ್ಟ್ಫೋಲಿಯೋ ಹೆಲ್ತ್ ಇಪ್ಪನಂಚಿನ ಚಾನ್ಸಸ್ ಇಪ್ಪು ದಯಪಂಡ ಸ್ಟಡಿ ಮಲ್ತೊಂದು ನಮ್ಮ ಲಾಂಗ್ ಟರ್ಮ್ಗೆ ದಯಪಂಡ 3 ವರ್ಷ ಕುಡಂಜಿ ಅನ್ನೋದು ವರೆ ಹೋಗೋಣ 4 ವರ್ಷ ಎಲ್ಲ ಕರೀಂಡು ಅವು ಪ್ಲಸ್ ಡೇ ಇಪ್ಪುಂಡು ಅವು ಮೈನಸ್ ಬರ್ಪನಂಚಿನ ಚಾನ್ಸಸ್ ಈಚೆ. ಸೊ ಏಪತ್ತೊಂದಲ್ಲ ಪ್ಲಸ್ ಡೇ ಇಪ್ಪುಂಡು ಐಟು ಪಂಡ ಪ್ಲಸ್ ಬಣ್ಣ ಅಂಚದ ದಿನೋಲ ಪ್ಲಸ್ ಇಪ್ಪುಂಡು ಅಂತೆ. ಸೊ ಯಾನು ಹೂಡಿಕೆ ಮಲ್ದೇನ ಅವು ದುಡ್ಡು ಡಬಲ್ ಆಗ್ತೀನಿ ಅಂತ ಐಟು ಆಲ್ರೆಡಿ ಯಾನು ಏತು ಇನ್ವೆಸ್ಟ್ಮೆಂಟ್ ಮಲ್ದೇನ ಅವು ಡಬಲ್ ಅದು ಕ್ರಾಸ್ ಆಗೋದು ಡಬಲ್ ಹಿಡಿದಿಲ್ಲ ಮಿತ್ತು ಪೋದು ಉಂಡು ನಾವು ಅಂಡ ಬೊಕ್ಕೊಂಜಿ ಉಂದು ಏನ ಡಬಲ್ ಆತಿಜಿ ದಯಪಂದ ಐಕ್ಯಾನ ಹೂಡಿಕೆ ಮಲ್ತೊಂದೆ ಒಳ್ಳೆ. ಸೊ ಏಪ ಕಮ್ಮಿ ಇಪ್ಪುಂಡೆ ಏಪ ಡಿಸ್ಕೌಂಟ್ ಮಾರ್ಕೆಟ್ ಬೋರ್ದಿಪ್ಪನ ಹಾಪುರ್ತುಡು ಒಂದೊಂದೇ ದುಡ್ಡು ನಮ್ಮಡೆ ಏತ್ತು ಸಾಧ್ಯನ ಅದು ಆಲೇಜಿಂದ ಒಂಜಿ ಶೇರ್ ಅಂಡಲ್ಲ ಬೈ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೆ ಕೆಲವು ಕಂಪನಿದ ಶೇರ್ಲೇನು. ಸೊ ಅಂಚದೆ ಇನಿ ಒಂದು ಏನಕ್ಕೆ ಮೈನಸ್ ಕೊರೊಂದುಂಡು ಒಂದಿಟ್ಟು ತುಲೆ 1,17,000 ಪಾಡ್ದೆ 1,17,000 ಒಂಚೂರು ಮೈನಸ್ ಉಂಡು ಮೊರನಿ ಪ್ಲಸ್ ಪೋದಿತ್ತು ಶುಕ್ರವಾರದಾನಿ ಆಂಡ ಇನ್ನು ಕೂಡ ಮಾರ್ಕೆಟ್ ಡೌನ್ ಉಂಡು ದಯಪಂಡ ಒಂದಿಟ್ಟು ಏನಕ್ಕೆ ಶಾರ್ಟ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಾಡ್ತಾ ನಡೆದವ್ರೆ ಯಾನು ಎಲ್ಲಿಲ್ಲ ಕಂಪನಿನೂ ಪುರ ಬೈ ಮಾಡಿದೆ. ಸೊ ಅಂಚದ ಸೊ ಒಂದು ಇನ್ನಿತ ನಮ್ಮ ವಿಡಿಯೋ ಅಂಚನೆ ವಿಡಿಯೋ ಇಷ್ಟ ಅನ್ನೋದು ನಾನು ಒಂಜಿ ಲೈಕ್ ಕೊರಲೆ ಅಂಚನೆ ನಿಕ್ಲೆ ನಾವು ಫ್ರೆಂಡನ್ನಾಗ್ಲೆಲ್ಲ ತೆರಿಪಾಲೆ ದಾಯಪಂಡ ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಮ್ಮ ಸಾಮಾನ್ಯ ರೇಗ ಅರ್ಥಾಪನಂಚಿನ ರೀತಿಡೆ ಎನ್ನ ಅನುಭವನು ಯಾನ್ ಪಟ್ಟೋನಂಚಿನ ಪ್ರಯತ್ನ ಮಲ್ಪೆ ಒಂದಿರ್ದವರ ನಿಕ್ಲೆಗ್ಲೇ ಹೆಲ್ಪ್ ಆವು ದಯಪಂದ್ರೆ ಎಂಕ್ಲೆಗ್ಲೆ ಸುರುಕು ಶೇರ್ ಮಾರ್ಕೆಟಿಗೆ ಬರ್ಪುನ ಐಡಿಯಾನೇ ಇಜ್ಜಂಡು ಎಂಚ ಶೇರ್ ಮಾರ್ಕೆಟಿಗೆ ಬರ್ಪುನು ವಾ ರೀತಿ ಹೂಡಿಕೆ ಮಲ್ಪುನು ವಾ ಕಂಪನಿನ ಎಂಚ ಚಾಯ್ಸ್ ಮಲ್ಕೊಳ್ಪಂದ್ರೆ ನಿಧಾನ ಎಂಕಲು ಮಾರ್ಕೆಟಿಗೆ ಹೂಡಿಕೆ ಮಲ್ತೊಂದು ಒಂಚೂರು ಸ್ಟಡಿ ಆ ಒಂದು ಬರ್ತದೆ ದಯಪಂದ್ರೆ ಕಲ್ತದ ಏಪಲ ಎಂಡಿಂಗ್ ಇಜ್ಜಿ ಎಂಕ್ಲಿಗೆ ಏನೋ ಗೊತ್ತುಂಡು ಐನು ಎಂಕ್ಲು ಈ ಚಾನಲ್ ಪಂತ. ಸೊ ಅಂಚೆ ನಿಕುಲ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ತೊಂದು ಹೂಡಿಕೆ ಮಲ್ಪಲೆ ನಿಕ್ಲೆಗೆ ರಿಸ್ಕ್ ಒಂದು ಮಲ್ಪನ ಕೆಪಾಸಿಟಿ ಇತ್ತಿಂದ ಹೂಡಿಕೆ ಮಲ್ಪಲೆ ಪನ್ಪನ ಎಡ್ಡ ಪಾತ್ರದ ಒಟ್ಟಿಗೆ ಈ ವಿಡಿಯೋನು ಮುಕ್ತಾಯ ಮಲ್ಪ ಅಂಚನೆ ಕೊಡೋರ ನಮ್ಮ
ಎನ್ನ ಪೋರ್ಟ್ಫೋಲಿಯೋ ತೊಗೊಂಡು ಬರ್ಕ ದಯಪಂಡ ನಾನು ಅಪ್ಲೋಡ್ ಮಲ್ಪುಂಡು ಲೇಟ್ ದಯಪಂಡ ಎಡಿಟಿಂಗ್ ಪೂರ ಮಲ್ತದಾನಗ ದಯಪಂಡ ಎಲ್ಲ ಬೇಲಿಡಿಪ್ಪೆ ಇನ್ಕೆ ರೆಕಾರ್ಡಿಂಗ್ ಮಲ್ಪರೆ ವಾಯ್ಸ್ ಪ್ರಾಬ್ಲಮ್ ಇತ್ತೆ ಕುಲ್ಲ ಏನು ಅರೆ ನಾನು ರೆಕಾರ್ಡ್ ಮಲ್ಪನ ಅಂಚಿನ ಸೈಡ್ ನಿಕ್ಲಿ ಸೌಂಡ್ ಬರೋದು ఇప్పుడు ಸೊ ಅಂಚದು ಎನ್ಕೆ ತಿಕ್ಕನಂಚಿನ ಎಲ್ಲೇ ಟೈಮ್ ಆ ರೆಕಾರ್ಡಿಂಗ್ ಮಲ್ತದೆ ಬೊಕ ಎನ್ಕೆ ಟೈಮ್ ಇಪ್ಪನಂಚಿನ ಪುತ್ತ ಎಡಿಟಿಂಗ್ ಮಲ್ತೆ ಎನ್ನ ಯೂಟ್ಯೂಬ್ಡ್ ಪಾಡ್ನಂಚಿನ ಅಂಚಂದ ಇತ್ತೆ ಎನ್ನ ಪೋರ್ಟ್ಫೋಲಿಯೋ ತೂಕ ಬಂದವರೆ ಒಂತೆ ಸಮಯ ಇಪ್ಪನು ಎನ್ನ ಇತ್ತೆ ತೂವರೆ ಪೋಣ 47 ಕ್ರಾಸ್ ಉಂಟು 47,800 ಚಿಲ್ಲರೆ ಕ್ರಾಸ್ ದಯಪಂಡ ಡೌನ್ ಆಪ್ನ ಚಾನ್ಸಸ್ ಇದೆ ನಾನು 5 ನಿಮಿಷ ಮಾತ್ರ ಇಪ್ಪನು ಮಾರ್ಕೆಟ್ ಓಪನ್ 5 ಮಾರ್ಕೆಟ್ ಬಂದಾಪುಡು ದಯಪಂಡ ಮೂಜಿ ಕಾಲು ಕರೆಂಡ್ ಸೊ ಅಂಚಾದ ಸೊ ತುಕ ನಾನು ಈ ವಿಡಿಯೋ ತಿಕ್ಕ ಅದ ಮಟ್ಟ ಮಾತ್ರ ಉಡಲ್ ನೀನು ಸೊಲ್ಮೇಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ಹಿಂದ್.